ಸಮಸ್ತ ತುಳುವಪ್ಪೆ ಜೋಕ್ಲೆಗ್ ನಾಗರ ಪಂಚಮಿದ ಎಡ್ಡೆಪುಲು ನಿಖಲ್ ತೂಂದುಲರು ಸುಮಾ ಲೈಫ್ ಸ್ಟೈಲ್ ಯಾನ್ ನಿಖಲ ಪ್ರೀತಿದ ಸುಮಲತಾ ಕರುಣಾಕರ್ ಇನಿ ನಾಗರ ಪಂಚಮಿ ಉಪ್ಪು ನಡೆದಾದ ಯಾನ್ ನಾಗರ ಪಂಚಮಿದ ಸ್ಪೆಷಲ್ ರೆಸಿಪಿ ಆಯ ನಂಚಿನ ಮಂಜಲ್ ತೀರದ ಅಡ್ಡೆನ ಮಲ್ತೊಂದುಲ್ಲೆ ಅಂಚನೆ ಮಂಜಲ್ ತೀರದ ಅಡ್ಡೆನ ಯಾನಿನ ಕುಕ್ಕರ್ಡ್ ಮಲ್ತೊಂದುಲ್ಲೆ ಮಸ್ತ್ ಸುಲಭೋಡು 5 ನಿಮಿಷ ಮಲ್ತು ನಂಚಿನ ಈ ಮಂಜಲ್ ತೀರದ ಅಡ್ಡೆನ ನಮ್ಮ ಕುಕ್ಕರ್ಡ್ ಎಂಚ ಮಲ್ತೊಣಿ ಪಂಪನ ಮೆತ್ತೆ ಸುರುಕಾದ ತೆರಿಯೋನ್ಗ ಯಾನಿತ್ತೆ ಮುಲ್ಪ ಒಂಜಿ ರಡ್ಡ್ ಕಪ್ಪದಾದ ಅರಿನು ಒಂಜಿ 4-5 ಗಂಟೆ ಮುಟ್ಟ ನೀರು ಪಾಡ್ದು ಬೊದಲೇರದು ಇರೋದೈತೆ ಅಂಚನೆ ನೆಂದಿದ ಶೋಕುಡೆ ದೆಕ್ಕದ ಯಾನ ಮಿಕ್ಸಿ ಜಾರ್ಗೆ ಪಾಡೋದಲ್ಲೇ ಅಂಚನೆ ನೆಕ್ಕಿತೆ ಒಂಜಿ ಚಮಚದಾದ ಉಪ್ಪುಲ ಒಂಜಿ ರಡ್ಡ್ ಏಲಕ್ಕಿನ ಪಾಡ್ದು ನೆಕ್ಕು ಒಂಜಿ ಗ್ಲಾಸ್ದಾದ ನೀರ್ಲ ಪಾಡೋದಲ್ಲೇ ಅಂತ ಮುರುಕುನಾಥ ನೀರು ಪಾಟ ಯಾರು ದಯಪಂಡ ಐನಾತ್ ಗಟ್ಟಿಗೆ ನಮ್ಮ ಕಡೆವ ನೋಡು ನಿನ್ನಿತ್ತೆ ನಮ್ಮ ಕಡೆವೊಂದು ಬರ್ಕ ಓಕೆ ತೂಂದುಲ್ಲರೆ ಯಾನಿತ್ತೆ ಕಡೆದು ಒಂಜಿ ಪಾತ್ರೆಡ್ ಪಾಡದಿವೊಂದೆ ತುಲೆ ಐನಾತ್ ಗಟ್ಟಿಗೆ ನಿನ್ನೆ ಕಡೆದಿವೊಂದೆ ಅಂಚನೆ ನಿನ್ನಿತ್ತೆ ನಮ್ಮ ಸೈಡ್ ದಿವನ್ಗ ಮುಲ್ಪ ಯಾನು ಒಂಜಿ ಕಪ್ಪಾಪುನಾತ್ ಬೆಲ್ಲನ ಶೋಕಡೆ ಗುದ್ದು ದಿವಂದೆ ಅಂಚನೆ ಒಂಜಿ 2 ಕಪ್ದಾದ ತಾರ ಎಲ್ಲ ಪೆರೆದಿವಂದೆ ನಿಗ್ಲು ಮುಡಿತನ ಸಮ ಪ್ರಮಾಣೋಡು ಪಾಡೋಣೊಳ್ಳಿ ಚೀಪ ಜಾಸ್ತಿ ಇಷ್ಟ ಐತೆ ನಗ್ಲು ಅಂಚನೆ ನೆನ್ನಿತ್ತೆ ಯಾನು ರಡ್ಡೆ ಎಲ್ಲ ಒಂಜೇ ಪಾತ್ರೆಡ್ ಪಾಡ್ದು ಶೋಕಡೆ ನೆನ್ನೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಓಕೆ ನಿತ್ತೆ ಮಿಕ್ಸ್ ಆತನತೆ ಇತ್ತೆ ಯಾನು ಮುಲ್ಪ ಒಂತೆ ಮಂಜಲ್ದ ಇರಂದೆ ತೊಂದೆ ತುಲೆ ನಿನ್ನ ಶೋಕಡೆ ದೆಕ್ಕದು ನಿನ್ನ ಕುಂಟುಡು ವರಸದು ದಿವಂದೆ ಓಕೆ ಇತ್ತೆ ಯಾನು ಒಂಜಿ ಕೈ ಹಿಡಿದು ಒಂತೆ ಬಂದದೆ ತಂದು ನೆಟ್ಟಿದೆ ಶೋಕಡೆ ಪೂಜೊಂದುಲ್ಲೆ ತುಲೆ ಮಸ್ತ್ ದಪ್ಪೊಡ್ಲ ಪಾಡೋ ನೋಡ್ಚಿ ಅಂಚನೆ ಮಸ್ತ್ ತೆಲುಪುಲ ಬೋಡ್ಚು ಒಂಜಿ ಮೀಡಿಯಮ್ ನಮ್ಮ ಪಾಡೋನ್ಗ ಅಂಚನೆ ಇತ್ತೆ ಬೆಲ್ಲಲ ತಾರ ಎಲ್ಲ ದಾದ ಮಿಕ್ಸ್ ಮಲ್ದಿ ಒಂದುಲ್ಲೆ ಅವೇನಿತ್ತೆ ಶೋಕಡೆ ಮುಲೆಟ್ಟು ಪಾಡ್ದು ಸ್ಪ್ರೆಡ್ ಮಲ್ತದ ಚೂರು ಪ್ರೆಸ್ ಮಲ್ತು ದಿವನ್ಗ ಓಕೆ ಇಂತ ಪಾಡ್ದಾನತ್ತೆ ಏನಿತ್ತೆ ನಮ್ಮ ಒಂಜಿ ಸೈಡ್ ಹಿಡಿದು ಕುಡೊಂದು ಸೈಡಿಗೆ ಮಾಡ್ತದೆ ಚೂರು ಪ್ರೆಸ್ ಮಲ್ತದಲ್ಲೇ ಓಕೆ ನಿತ್ತೆ ರೆಡಿ ಆತನತ್ತೆ ನಿತ ಒಂಜಿ ಯಾನು ಮಲ್ತೋಜನಿಗೆ ಅಂಚನೆ ಅಂತ ಮಾತೆಲ್ಲ ಇಂಚನೆ ಮಲ್ತೊನ್ವೆ ಓಕೆ ನಿತ ಮಾತ ರೆಡಿ ಆತನತ್ತೆ ಇತ್ತೆ ಯಾನು ಒಂಜಿ ಕುಕ್ಕರ್ದೆ ತಂದು ನಿನ್ನಿತ್ತಿನ ಬೆಚ್ಚರದಿವಂದೆ ಅಂಚನೆ ನೆಕ್ಕಿತ್ತೆ ಒಂಜಿ 2 ಗ್ಲಾಸ್ದಾದ ನೀರು ನಿಮ್ಮಲು ಪಾಡೊಂದುಲ್ಲೆ ಓಕೆ ನೀರು ಪಾಡ್ದಾಂಡತ್ತೆ ಇತ್ತೆ ಯಾನು ಒಂಜಿ ಸ್ಟೀಲ್ದ ಪಿಂಗನಿಗೆ ಒಂಜಿ ಅರ್ಧದಾದ ನೀರನ್ನು ಪಾಡ್ದು ನೆತ್ತ ಮಿಡ್ಲಿಡು ದಿವೊಂದುಲ್ಲೆ ಓಕೆ ಬುಕ್ಕ ಯಾನು ಇಂಚಿನ ಒಂಜಿ ಪ್ಲೇಟ್ ದೇತೊಂದೆ ನೆನ್ನಿತ್ತೆ ನೆಟ್ಟು ಮೆತ್ತ ಮಿತ್ತಿನ ದಿವೊಂದು ಇತ್ತೆ ನಮ್ಮ ಮಾತೆಲ್ಲ ಒಂಜೊಂಜಾದ ದಿವೊಂಗ ಓಕೆ ಇತ್ತೆ ಮಾತೆಲ್ಲ ದೀದಾಂಡತೆ ಇತ್ತೆ ನಮ್ಮ ಕುಕ್ಕರ್ದ ಮುಚ್ಚಲ ಮುಚ್ಚಿದು ವಿಸಿಲ್ ಪಾಡ್ದು ಒಂಜಿ 10 ವಿಸಿಲ್ ಆಪನಟ ನೆನ್ನೆ ಇಂಚನೆ ಬುಡ್ಕ ನಿಗ್ಲು ಬುಡಿತರ ವಿಸಿಲ್ ಪಾಡಂದೆಲ್ಲ ಒಂಜಿ 10 ನಿಮಿಷ ಮುಟ್ಟ ಬೈಪವನೊಳ್ಳಿ ಅಂಡ ವಿಸಿಲ್ ಪಾಟ ಮಸ್ತ್ ಬೇಗ ಆಪುನು ಓಕೆ ತೂಂದುಲ್ಲರೆ ಇತ್ತೆ ಒಂಜಿ 10 ವಿಸಿಲ್ ಆದು ನೆಟ್ಟ ಗ್ಯಾಸ್ ಪೂರ ಪೋಯ್ಬೇಕು ಯಾನಿಗ್ಲಿಗೆ ಮುಚ್ಚಲ್ದತ್ತು ತೋಜವುಂದುಲ್ಲೆ ತುಲೆ ಈತು ಶೋ ಕೂಡ ಕರೆಕ್ಟ್ ಅದು ಬೈದನ್ ಪಂಡದು ನೆನ್ನಿತ್ತೆ ಯಾನಿಗ್ಲಿ ಒಂಜಿ ಪ್ಲೇಟ್ ಪಾಡ್ದು ತೋಜವೆ ಇಂಚ ಬೈದನ್ ಪಂಡದು ಓಕೆ ಫ್ರೆಂಡ್ಸ್ ತೂಂದುಲ್ಲರೆ ಈತು ಸಾಫ್ಟ್ ಆದು ಟೇಸ್ಟಿ ಆದು ಬೈದನ್ ನಮ್ಮ ಮಂಜಲ್ ದಿರತ್ತೆ ಮಸ್ತ್ ಟೇಸ್ಟ್ ಆದ ಉಪ್ಪುನು ಅಂಚನೆ ಸುಲಭವಾದ ಕೇವಲ 5 ನಿಮಿಷ ನಮ್ಗೆ ನಿನ್ನ ಮಲ್ತೋನೊಳ್ಳಿ ಇನ್ನಿತ್ತೆನ್ನ ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟವಾಯಿನಲ್ಲಿ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಸಬ್ಸ್ಕ್ರೈಬ್ ಯಾರಂತೂ ಮರಪೊಡ್ಚಿ ಅಂಚನೆ ಎಲ್ಲೇ ತಿಗುವ ಯಾನಕ್ಕೆ ಸೊತ್ತೊಂದು ವಿಡಿಯೋದೊಟ್ಟಿಗೂ ಅಡೆ ಮುಟ್ಟಾಗ ನಿಗ್ಲಿಕ್ಕೆ ಆತೊಂದು ಪ್ಲೇ ಟೇಕ್ ಕೇರ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.